aravind ಮಾತಾಡ ನಮಸ್ಕಾರ ಎಂಚೋಡ್ರ ಮಾತೆಲ್ಲ ತುಲ ಎಂಕ್ಲೈತೆ ಒಂಜಿ 10 ಗಂಟೆಗೆ ಐಸ್ ಕ್ರೀಮ್ ತಿನ್ನಿರತ್ತನೆ ಪಂಡ ಐಸ್ ಕ್ಯಾಂಡಿ ಎಂಕ್ಲ 3 ಜನ ತುಲೆ ಎಂಕ್ಲ 10ನೇ ಒಡೆದು ಬಂಡ ಅರುಣ್ ಐಸ್ ಕ್ರೀಮ್ಗೆ ಸೊ ಎಂಕ್ಲದ 3 ಜನದಲ್ಲಿ ಐಸ್ ಕ್ಯಾಂಡಿ ತಿನ್ನೋದಿಲ್ಲ ಬಂಗ್ಲ ಒಳ್ಳಾಳಿತ್ತು ತುಲೆ ಪಂಡ ಸೈಡ್ ಕೂಡ ಒಂದು ಐಸ್ ಕ್ರೀಮ್ ಮನೆ ಪಂಡ ಆರೆಗೆ ಈ ಟೈಮ್ಲೂರು ಐಸ್ ತಿನ್ನೋಡೊಂದು ಒಂಜಿ ಇಂದುವಾಣಿಗೆ ಬಂಗು ಐಸ್ ಎಂಚ ಹೊತ್ತುಂಡು ಬಂಗು ಓ ಬಂಗು ತುಲೆ ಐಸ್ ಕ್ರೀಮ್ ಅಂಗಡಿ ಈ ರೀತಿ ಉಲಾಯ್ಡು ಇಂಚಪುರ ಉಂಡು ಮಲಮಲ ಇಂಕ್ಲ ಮಾತ್ರ ದೆತ್ತನ ತುಲೆ ಒಂಜಿ ಗ್ರಾಪ್ಸ್ ಒಂಜಿ ಈ ರೀತಿ ತಿನ್ನೋದಿಲ್ಲ ಐತೆ ಮತ್ತು ಗಂಟೆ ಬರ್ತದಲೆ 10 ಗಂಟೆ ಉಂಡು ಪಂಡ ರಾತ್ರಿ ಬಂಗು ಏ ಬಂಗು ತುಲೆ ಬಂಗುನಾಗ್ಲ ಐಸ್ ತಿನ್ಪಂಡೆ ಆತರ ಆಗ್ಲಿ ಮಾತೆಲ್ಲ ಅವ ಮೆಲ್ಲ ಮೆಲ್ಲ ಸೊ ಆಲಾಗ್ಲ ಒಂಜಿ ಐಸ್ ತಿನ್ನೋದು ಆತದ ವಾವ್ ಬಂಗು ಇವತ್ತು ಮುಂದೊಂಜಿ ಎಂಕ್ಲೊಂಜಿ ಈ ಏರಿಯಾ ಟೌನು ಸುಮಾರು ಜನ ಬರ್ಪೇರಿ ಐಸ್ ಕ್ರೀಮ್ ಪೂರ ತಿನ್ನಿಯರ ಸೊ ಎಂಕ್ಲ ಒಂಜಿ ಟೈಮ್ಡು ನೈಟ್ ಟೈಮ್ಡು ಬರ್ತದ ಐಸ್ ಕ್ರೀಮ್ ಇರ್ಬಿಡ ದಂಡ ಇಲ್ಲ ಕುಳುದು ಬೋರ್ ಆಗ್ಬಿಡ ಸೆಕೆ ಆಗ್ಬಿಡದ ಅದಕ್ಕೋಸ್ಕರ ಜೋಕ್ಲಿನ ತಂದು ಒಂದು ಸರ್ತಿ ಪಂಡ ಒಂಜಿ ವಾಕಿಂಗ್ ಬತ್ತನಂಜನ ಆಡು ಕೊಂಚ ಐಸ್ ಕ್ರೀಮ್ ತಿನ್ನಂಜನೆ ಆಡು ಅದಾಯ್ತು ಮಾಡ್ಬಿಡ ಕತ್ತಲೆ ಟೈಮ್ಡು ಸುರೈತೆ ಈ ರೀತಿ ತಿನ್ನೋದಿಲ್ಲರಾಗ್ಲು ಅದ ಒಂದು ಹಿಂದೆ ಅಲ್ಲಿ ಸೀತಾವ ಹಾಂ ಅವ ಕಾಡ್ರು ಮಣ್ಣಾಬಿಡವ ಎಲ್ಲ ತೆಲ್ಪೇರೆ ಅಲ್ಲ ಓಯ್ ಬಂಗು ಐಸ್ ಕ್ರೀಮ್ ತಿನ್ನಿರ ಭಾರಿ ಸರಳ ಆಳು ಬಟ್ ಸೀತಾನ ನೀರಿರಲಿ ಏನೋ ನೀರಿರಲಿ ಹ್ಞೂ ಅಲ್ಲ ಈ ರೀತಿ ಎಂಕಳ ತಿನ್ನೋದಿಲ್ಲ 2 ಜನ ಅಮ್ಮಳ ಬಂಗುಳ 3 ಜನ ಎಂಕಳ ಅದ ಬಂಗು ಹಂಚಿ ಪೋರ್ಚಿ ಪೂರ ಮೋಹಂಡೆ ಪೂರ ಬತ್ತು ನೋಡಿ ಮೋಹಂಡೆ ಫುಲ್ ಬತ್ತನಲ್ಲ ಅಂಚಿ ಅಂಚಿ ಇಂಚಿ ಪೋಪಿರದಲ್ಲ ತುಳತೆ ಈ ಐಸ್ ಕ್ರೀಮ್ ಪೂರ ಫುಲ್ ಮುಗಿದ ಎಂಕಲ ಪೋಪಣ ಇಲ್ಲಾಡಿ ಕೆಂಚದಂಡ ಐಸ್ ಕ್ಯಾಂಡಿ ಅಲ್ಪನೆ ಕೊಂತು ತಿನ್ನೋಡು ಪಂಡ ಅಲ್ಪನೆ ತಿನ್ನೋಡು ಏನೊಂಜಿ ಮಜನೆ ಬೇತೆ ಖಾಲಿ ಅಂದ ಹತ್ತಿರ ಕೈ ಹೊಡೆಯೋಜಿ ಕೈಕ್ಕಿಜ್ಜಿ ಬಾಯಿಗೆ ಮಾತ್ರ ತಿನ್ಪೇದು ಅವಲ್ಪ ಆಳೆ ಕೊಂಚ ಇಂಟ್ರೆಸ್ಟ್ ಎಂಚದಂಡ నేను కైట్ పద్ధతి కాంది ಬೇತಲ್ಲ ಬಿಡ ಯಾರು ಬಂಗು ಫೈಟ್ ತುಲೆ ಅಲ್ಲ ಕೋಪರ್ ಭಯಂಕರ ಫೈಟ್ ಅಂದಲ್ಲ ಅದು ಹೋಯ್
ತುಳು ನೆಪ್ಪೆ ಇಡೀ ಜಗಳ ಓ ಮೂಕುಡ್ರ ಮಣ್ಣದಲ್ಲ ಆನ್ಲ ಪಡುತ್ತಾರೆ ಪೆಟ್ಟು ಅಂತ ಎಂತಲ್ಲ ಇರೋದಿಲ್ಲ ಪಂಜಾತಿ ಪೆಟ್ಟ ಅನ್ನಾಡ ಅದ ಬಂಗು ಭಾರಿ ಅಡ್ಡೆ ಪುಡಿಯ ಈ ಟೈಮ್ನವರು ತಿಂದಿರೋ ಭಾರಿ ಖುಷಿ ಆಗ್ಬಿಡು ಪಂಡ ಕತ್ತರ ಇದೆ ನೋಡೋದು ಐಸ್ಕೇನೆ ಒಳ್ಳೆ ಬಂಗುಲ್ಲ ಮುಗಿತ್ತು ನಾಳೆ ಇಲ್ಲ ನನ್ನ ತಲೆ ಏಪ್ಲ ಪೆಟ್ಟ ಅನ್ಪಡೆ ಐಸ್ಕೇನೆ ಕೊಂಡೆ ಪಪ್ಪ ಅಂದು ಚೆನ್ನ ಸಂಗತದಂತೆ ಇವಳ ಕೈಟ್ ಫುಲ್ಲು ಐಸ್ಕೇನೆ ಹೆಚ್ಚ ಆತನೊಳಗೆ ಕಾರ್ಡ್ ಮಣ್ಣಾದದು ಬೊಕ್ಕ ಗೋಳ ಇದು ಇದು ಬಂಗನ ಕೋಲ್ ಮುಗೀತು ಇದಲ್ಲ ಕೋಲ್ ತಿನ್ನೋದಿಲ್ಲ ಆಳು ಅದ ಬಂಗು ನೆಂಚೋದು ನಂಗು ತುಲೆ ಐಸ್ಕಂಡು ತಿಂದು ಕುಲ್ಫಿ ಅಂದು ತುಲೆ ಕುಲ್ಫಿ ತಂದುಲೆ ಕೈಟ್ ತುಲೆ ಕಾಡುಲೆ ಒಂದು ಬೋರ್ಚಿ ಇದ್ರೆ ಈ ಮಲ್ಲ ಮಲ್ಲ ಐಟಮ್ ಅಲ್ಲಿಗೆ ಬೋರ್ಚಿಗೆ అయినా ಅಪ್ಪ ಕೋರ್ಪಿನಾడు ಅದೇ ಕೋಲು ಗೋಡೆನೇ ಕೋಲು ಮೆಲ್ಲ ಮೆಲ್ಲ ಇಪ್ಪೋಡು ಇನ್ನಲ್ಲಿ ಕುರ್ಕಾಟಿಗೆ ಬೆಂಕ್ಲ ಬಂಗತೆ ತೆತ್ತುಪುರ ಅದು ಇತ್ತಲ್ಲ ಅದ ಹಂಗ ಇಲ್ಲ ವಾವ್ ಪದ ಇಂದ ಒಂಜಿ ಇಂದುಂಡು ಇನ್ನು ಫೈನಲ್ ಐತೆ ಇತ್ತ ಮುಗಿಪ್ಪುನು ಹೊರಡಲೆ ಯಾರಲ್ಲ ಕೋಲು ಜುಂಬಾಡ್ ಕೈಟ್ ಕಾರ್ಡ್ ಫುಲ್ ಐಸ್ ಕ್ರೀಮ್ ತಿಂದು ಆತನಲ್ಲ ಹೇಳೋದು ಎಲಿಯ ಹ್ಯಾಡ್ಸನ್ ದಾಯ್ತು ನಂಗು ಲಾಸ್ಟ್ ಅದಾವು ಫುಲ್ ಎಣ್ಣೆಲ್ಲ ಬಂಗು ಲಾಸ್ಟ್ ಅದಾವು ಲಾಸ್ಟ್ ಅದಲೆ ಅದು ಹಂಗೋ ಪತ್ತನ ವಾ ಒಂದು ಹತ್ತು ಕೋಳಿಗಿನಲ್ಲಿ ಇದ್ದಲ್ಲ ಎಂಕಲ್ನ ಪೂರ ಐಸ್ ಕ್ರೀಮ್ ತಿಂದಾಂಡು ಮೂಜ್ ಅಂತಲ್ಲ ಸೊ ಐತೆ ಎಂಕಲ್ ಐತಲೆ ನಾನು ಎಂಕಲ ಇಲ್ಲಡೆ ಪೋಪಣ ಅಂದಾಜಿಲ್ಲ ಅಲ್ಲಿ ಜನಕ್ಲು ಪೂರ ಮುಲ್ಲೆ ಪೂರ ಒಳ್ಳೆ ಜನಕ್ಲೂರ ಸೊ ಇನ್ನಿತ್ತ ವ್ಲಾಗ್ ಇತ್ತ ಈ ರೀತಿ ಇರುತ್ತಂಡು ಕತ್ತಳದ ಐಸ್ ಕ್ರೀಮ್ ತಿನ್ಬಿಡ ನಾವು ಓಕೆನಾ ಸೊ ಈ ಒಂದು ವಿಡಿಯೋ ಇಷ್ಟ ಆದ್ರೆ ಎಂಕ್ಲ ವಿಡಿಯೋ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡೆ ಹೊಸ ಕಂಟೆಂಟ್ ಜೊತೆಗೆ ಬರ್ತೊಂದು ಬೈ ಬೈ